ಕರ್ಮ ಕೈಗೊಟ್ಟು ನಂಚಿನ ಪೊರ್ತುಡು ಬೊಲ್ಲಿಗಿರಿಟ ಪಾರ್ವತಿ ಪರಮೇಶ್ವರಿಯರ ಆಲೋಚನೆ ಮಲ್ತದೆ ಯೋಚನೆ ಮಲ್ಪಂಚಿಕ್ಕಾಲ ನನ್ನ ಧರ್ಮನೇ ರಕ್ಷಣೆ ಆವಡುಂದಾಂಡ ಕರ್ಮನೇ ಅಲಿಯೋಡುಂದಾನಂದಾಂಡ ಬಹುವಾಂಡಲ ಒಂಜಿ ಪೊಣ್ಣು ಶಕ್ತಿ ಜಗತ್ತಿಗೆ ಜಪ್ಪಡು ವನ್ಪಿ ನಂಚಿನ ಮನವಾರಿಕೆ ಮಲ್ತಂದು ಪಾರ್ವತೀ ದೇವಿ ತನ್ನವರು ರೂಪನ ದಲ್ತದ ಮಿತ್ತು ಮೇಗಿ ಲೋಕ ಬಿಡ್ದು ತಿತ್ತು ಬಂಡಾಲ ಜಪ್ಪುಂಚಿನ ಪೊರ್ತು ಆ ಪೊರ್ತುಡು ದಾನ ಕೇರಳ ರಾಜ ತೆನ್ಕಾಯ ರಾಜರು ಕುಂಟಾಳ ಜಂತ್ರಿ ಕುಂಟಾಳ ಮಂತ್ರಿ ಆಲುದ್ದ ನೀರುಡು ಜಪಗರ್ಪುಂಚಿನ ಪೊರ್ತು ಆಲುದ್ದ ನೀರುಡು ಜಪಗರ್ಪುಂಚಿನ ಪೊರ್ತುಡು ಪಾರ್ವತೀ ದೇವಿ ತನ್ನ ತ್ರಿಜ ರೂಪನ ಬಿಡಿಯರು ಸುಣ್ಣದ ಕಲ್ಲದವರು ವಾದು ಕುಂಟಾಳ ಜಂತ್ರಿನ ಸೆರಂಗಗೆ ಬುರಿಯರು ನನ ಕುಂಟಾಳ ಜಂತ್ರಿ ಸುಣ್ಣದ ಕಲ್ಲಿನ ಬಸಂ ಬತ್ತೇರು ಮನದೇವರನ ಬಲಭಾಗಡು ಗುಬ್ಬಿದೇವರ ಎಡಭಾಗಡು ದೀದು ಪೂಜೆ ಪುನಸ್ಕಾರ ಕರ್ತೊಂದು ಬತ್ತೇರು ನಾಂಡಲ ದಾದನ ಕುಂಟ್ಲಾಡಿ ಬರ್ಕೆಡು ಕರಿಯಕಾಂತ ವೈದ್ಯ ಕರಿಯಕಾಂತ ವೈದ್ಯ ದಾನ ಕಲ್ವೇರ್ ಕಾಕೇರಿ ಹೆಚ್ಚಾದ ಪೊತ್ತುಡು ಕಲ್ವೇರ್ ಕಾಕೇರಿ ಬತ್ತಾರೆ ಕೊಂಜಿ ದೈವ ಬೋಡು ಮನ್ಪಿಲ ಮನವರಿಕೆ ಮಲ್ತಂದು ಬೋಳದ ರಾಜ ಪದ್ಧತಿ ವೈದ್ಯ ನಡೆಯುವ ಪಿಂಚಿಕ್ಕಾಲ ದೂರೋಡು ಬತ್ತಿಂಚಿನ ಕಾತು ವೈದ್ಯನ ಪದ್ಧತಿ ವೈದ್ಯ ಮುಟ್ಟೋಡು ಲೆತ್ತೆ ಬತ್ತಿಂಚಿನ ಕಾರ್ಯಗಜ್ಜ ದಾನಿ ದಾನಿ ಬತ್ತಾಂದಿಕೆ ನಂಚಿನ ಪೊರ್ತುಡು ತಂಗಲ ರಾಜೋಡು ಬಾಲರೆಜ್ಜಿ ಬತ್ಕರೆಜ್ಜಿ ಬಂದಿ ನಂಚಿನ ಪೊರ್ತುಡು ಆ ಪೊರ್ತುಡು ತುಲಾ ಕಲ್ವೇರ ಪತ್ರ ದೈವ ಬೋಡು ನಂಚಿನ ಪೊರ್ತುಡು ನಮ್ಮ ರಾಜೋಡು ಅಂಚಿರ್ಚಿ ದೈವ ಹೆಜ್ಜಿ ಜನಕಾಯಿ ರಾಜ ಕೇರಳ ರಾಜೋಡು ಹತ್ತು ದೈವ ಕನವಲಿಯಿಂದ ಬಂಡರು ಕಾಂಡಲಕ್ಕಿಯರು ಸೂರ್ಯಗೂ ಸೂರ್ಯ ಜಪ ಕರ್ತೇರು ಚಂದ್ರಗೆ ಚಂದ್ರ ಜಪ ಕರ್ತೇರು ತುಳಸಿ ಕಟ್ಟದ ಮುಂಭಾಗಡುತ್ತಿರು ಅಟ್ಟೊಗು ಲೆಜ್ಜಿದಿಯರು ಕೆಚ್ಚಿದ ತಾರಾಯಣ ಕರೆಯರು ಸೋಲುಗು ಸೊಲ್ಮೆ ತಂಗಾರು ಅಪ್ಪನ ಪಾದನ ಬಸಂಡರು ಕೇರಳ ರಾಜ್ಯಗೂ ಎತ್ತು ಬಿದಡಿಯರು ಕೇರಳ ರಾಜ್ಯ ಎತ್ತು ಬಿದಾಡ ನಂಚಿನ ಪೊರ್ತುಡು ದಾದಾಳ ಗುಂಟಾಳ ಜಂತ್ರಿನ ಜಾಲಗು ಪಿಚ್ಚಿ ಪೊರ್ತು ಗಜವಾಪಿ ಬರ್ನಾಡಗೆ ಎಂಡರು ಕುಂಟಾಳ ಮಂತ್ರಿ ಉಳ್ಳೇರ ಅಂದು ಉಪ್ಪರ ಉಳ್ಳೇರ ಮನದೇವರ ಪೂಜೋಡು ಉಳ್ಳೇರ ಒಂದು ಮನ್ಪಿಚ್ಚಿನ ಪೊರ್ತುಡು ಜಾತಿ ಜನಾಂಗ ಕುಳ್ಳು ನಂಚಿನ ಕಟ್ಟೇಡು ಕುಲಿಯರು ಕುಂಟಾಳ ಜಂತ್ರಿ ದೇವರ ಪೂಜೆ ಕತ್ತಿ ಪಿಚ್ಚೆ ಪೊರ್ತು ಏರು ಬತ್ತರು ಒತ್ತು ಬತ್ತರು ರಾಜಿ ಬತ್ತರಂದಿಕೆ ನಂಚಿನ ಪೊರ್ತುಡು ಬರಂದಿ ನಗಲು ಬತ್ತಿ ನಂಚಿನ ಕಾರ್ಯಗಜ್ಜದಾದ ಅಂದಿಕೆ ನಂಚಿ ಪೊರ್ತು ಎಂಗಲ ರಾಜೋಡು ಬಾಲರಜ್ಜಿ ಬದುಕರೆ ಇಜ್ಜಿ ಕಲ್ವೇರ್ ಕಾಕೇರಿ ಹೆಚ್ಚಾದು ಬತ್ತೇರು ಎಂಗಲ ಗಂಜಿ ಕಲ್ವೇರ್ ಬತ್ತರ ದೈವ ಬೋಡು ಉಂದುಕೆ ನಂಚಿ ಸಂದರ್ಭ ಓಬೋ ದೈವ ಬೋಡು ಉಂದುಕೆ ಎಂಡರು ಮಲಭೂತ ಮೈಸಂದ ಎಂಡು ಪಿಲಿಬೀತ ಪಿಲ್ಚಂಡಿ ಆಜ ನಾಲ್ಕೈತ ಎಡಮಕೈತ ಶಕ್ತಿ ಓಬೋಡು ಉಂದುಕೆ ನಂಚಿ ಪೊರ್ತುಡು ಅಂಚಿನ ದೈವ ಎಂಗಲ ಬರ್ಕೆದ ಬಾ ಮಾಡ್ದಲ್ಲ ಕಮ್ಮಿ ಅದು ಪೊತ್ತುಜಿ ಗುಬ್ಬಿದೇವರ ಎಡಭಾಗಡು ಮನದೇವರ ಬಲಭಾಗಡು పేరు పర్సంకి వాళ్ళు ఎంబత్తిన ఎంగలకు మంత్ర దేవత బాడు ಬಂಡರು ಓ ಭೂತಲ ಅಂಡಕ್ಕೆ ಅನ್ನ ಈ ಭೂತಲ ಅಂಜಿಕೆ ಅನ್ನಡೆ ಎಂದು ಬಂಡರು ತುಯಿನಗಲ ಕಣ್ಣು ಕಲಿಯಲು ಕೈ ನೀಟಾಗಲ ಕೈ ಕಡ್ಕೊಳ್ಳೋದು ಬಂಡರು ಕೊರ್ಪಟ್ಟೆ ಎಂಗ ಅವೇ ದೈವ ಬೋಡುದು ಹಠಕಟ್ಟದ ಚಲಬಯ್ಯ ಕಾಂತ ಬೈದೆ ಅಂಚಿತ್ರ ಬರ್ತುಡು ಪದಮೂಜಿ ಭಾಷೆ ಕಲ್ಪಲ ಪದಮೂಜಿ ದೇಶ ಕಲ್ಪಲ ಅದು ಬಂಡರು ಆ ಬಿಲ ತಿಂತಿದ್ದು ತುಯ್ಯ ಕಡೆ ಕನ್ನಡ ಕೊಡಿ ದುಃಖ ಹುಡಿಯೇ ಪದ್ಮೂಜಿ ದೇಶ ಎಂಚ ಕಲ್ಪಲೆ ಪದ್ಮೂಜಿ ಭಾಷೆ ಎಂಚ ಕಲ್ಪಲೆ ಎಂದು ಬಂದಿರಂಚಿ ಬರ್ತುಡು ಕಾಂತ ಬೈದನ ಬೆಲೆಗುಟ್ಟದು ಬಂಡ ಎನಲು ಕೊನಾರೆ ಈ ಬೈದ ನನ್ನ ನಿಕ್ಕಿ ಯಾನು ಪದ್ಮೂಜಿ ಭಾಷೆ ಕಲ್ಪಾವ ಪದ್ಮೂಜಿ ದೇಶ ಕಲ್ಪಾವ ಎಂದು ಬಂಡ ಪದ್ಮೂಜಿ ದೇಶ ಕಲ್ಪ ದೀರ್ಘಾಯ ಪದ್ಮೂಜಿ ಭಾಷೆನು ಕಲ್ಪಾಯ ಆ ಭಕ್ತರು ದೈವನ ಹೊಚ್ಚು ಕರ್ತಿನ ಸಂದರ್ಭಗಳು ಇಳಿತಲ ಬಂಗಾರ ಮುಕ್ಕನ ಮೂರ್ತಿ ಮುಕ್ಕಲ್ಲ ತಾರಾಯಿ ಒರ್ಕನ್ನ ಬಜ್ಜಾಯಿ ವರ್ಣ ತುಂಬೆದಪ್ಪು ಸುನ್ನದ ಕಟ್ಟಿಗೆಯನ್ನು ಹೊಲು ಕರ್ತೇರು ಆ ಭಕ್ತರು ಅಂಗಾರೆ ಉದಾರ ಬರ್ಪಿಚ್ಚಿನ ಭಕ್ತರು ಸಿಂಗಂದ ರಾಶಿಡು ದೈವನ ಹೊಚ್ಚಿದು ಕೊರಿಯರು ನಾ ಕಾಂತು ಬೈದ ಇನ್ನು ಮುಟ್ಟಗೆ ಎಂಗಲ ದೈವ ಆದುತ್ತದೆ ಇನ್ನೀಡು ಪಕ್ಕ ನಿನ್ನ ದೈವ ಬಂದಿರ ಬಲಭಾಷೆನು ಕೊರಿಯರು ವೀರಪ್ಪ ತುಗೋಡ ಬಂದಿರ ಬಲಭಾಷೆನು ಕೊರಿಯರು ಅಂಗಾರ ಕರ್ತರು ಉದಾರ ದಿನಗಳು ಕೇರಳ ರಾಜ್ಯಕ್ಕೆ ಬೆರಿಬಾಡಿಯ ತುಳುವನಾಡಿಗೆ ಜತ್ತು ಬಿದೊಡಂಬತ್ತಿರೆಂಚಿನ ಮಾಯ ಅಂಚಿತ್ತಿನ ಕೊಟ್ಟು ತುಳುವನಾಡಿನ ಜತ್ತಿದ್ದರ ಕಾಂತು ಬೈದೆ ಸುಟ್ಲಾಡಿ ಬರ್ಕೆಡು ಗೋಸಂ ಕಟ್ಟದ ಮನ ತಡಿಡು ಕಾಟು ಕಲ್ಲುಡು ಗಜಬಾರ್ದು ನಿಜ ಮಲ್ಪು ಲಂಚಿನ ಪೊರ್ತುಡು ಕಾಂತು ಬೈದ ನಿಜ ರೂಪನು ತೋಜಾಯ ನಾ ಕಾಂತು ಬೈದ ಕಾಟು ಕಲ್ಲುಡು ಕುಮ್ಮನ ದೈವ ಯಾನತ್ತು ಇನ್ಬರ್ಮೆ ನಿಂಕು ಪಗೆನಗಲಿ ಯಾರು ಚೆಂಡು ತುಲಪ್ಪಯ್ಯ ಅದು ದುರ್ಜನ ಬುರಡ ಎದನಾಡು ದುರ್ಜನ ಪಾಡಡ ಕಲತ್ತಿನ ಮಲ್ಲುಕು ಕೊಲಬರ್ರ ಬುರಡ ಅಂದು ಬಂಡಿ ಆ ಬೋರ್ಡು ಕಟ್ಟ ಮಾರದ ಭೂಮಿಗೆ ಬಾರಡು ಬಾಡಿಯ ಎರ್ಲಗೆ ಬರ್ಲು ಬಗ್ಗಿನ ಕಟ್ಟಾಯ ಆ ಪೊರ್ತುಡು ಬಂಡೆರ ಉನ್ನೋ ಸತ್ಯಾದಿಗೆ ನಂಚಿನ ಪರ್ತುಡು ನಾಟುಗಳ ಕಾಂತು ಬೈದ ಕರಿದಿಂಚಿನ ಸತ್ಯ ಅನ್ಮಂಜರು ಅಂತೂ ಕಾಂತು ಬಲ್ಲಿನ ಅರಮನೆಗಳು ಎಬಡಾಯರು ಕಾಂತು ಬೈದ ಬೈದಂಚ ದೈವನ ಮುಟ್ಪನ ಒಕ್ಕೆಲ್ಲಕ್ಕನ ಅಂದುಕೊಂಡರು ಒಕ್ಕೆಲಾಂಡಲಕ್ಕೆ ದೈವನ ಬುಡಾಯ ನಂಚಿನ ಬಲಭಾಷೆನು ಕೊರಿಯ ಆ ಪೊರ್ತುಡು ಬಟ್ಟೆದಾನಿಗೆ ಮರಳು ಬತ್ತಾಯ ಕಮಲ ದೇವಕು ದಿಗ್ಗಿಜಿಗಾರ ಮಕ್ಕೊಂಡ ಆ ಉನ್ನೇನ ಸತ್ಯ ಅಂದು ಬಂಡೇರು ನೋಟು ನಮಿತ ಬಂತೇರು ನೋಟು ನಿಮಿತ್ತಡು ತೂಪಿಂಚಿನ ಪೊರ್ತುಡು ನನ ಕಾಂತು ಬೈದನ ದೈವ ಬಸದು ಬೈದು ಬರ್ತಿದ ಬಲವಾಯಿಕೆ ಮಂತೇರು ಆ ನಂಜ ಪೊರ್ತುಡು ಆ ಪಡುನಿಗೆಲ್ಲ ಆಗ ಹೋಗ ಪಂಚ ಬರುವ ಹೋಮನೇಮನು ಕರ್ತನ್ನ ಬರ್ತನ್ನಂಡಲ ಸುಲ್ವನಾಡು ಬರೆದು ರಾಮ ಸೃಷ್ಟಿಗೆ ದಿಗ್ವಿಜಯ ಬಿದ್ದಾರು ಹಲವಾರು ಕೋಟಿ ತೆಲವಾರು ಜಾಗಡು ಪುಚ್ಚ ನಿರ್ಮಾಣ ಮಲ್ಪೊಂದು ರಮೇಶ್ ಪೂಜಾರ್ನ ಆತ್ಮದ ಭಕ್ತಿಗಳಿದು ಯಾವ ರಾಣಿ ಕಾಲೋಡು ಸರ್ಪದ ಮಣ್ಣು ಬತ್ತದ ಕೈಬಾರ್ದು ನಿಜಾತ ಬಟ್ಟಿದ ಮಾನವರ್ಗಕ್ಕೂ ಮದುವೆ ಸಾಧ್ಯ ಆಗ ಹೋಗ ಬಚ್ಚ ಬರುವ ಹೋಮನೇಮನು ಕರ್ತ ಬತ್ತಿನ ಮಾಯಾಮೂರ್ತಿ ನಿಗಿಲಾದು ಕೊಂಡಲ ಈ ಕಾಲೋಡ್ದನ ದೇವರ ಮನಗರ್ತೇನೆ ಮಾಡಿ ಬುದ್ಧಿ ಬಿಟ್ಟಾದಿ ಪ್ರಕಾರ ಸರ್ವಶಕ್ತಿಲ ರಾಜಗಳ ಎಪ್ಪಡು ಬಂಜಿಗಿಂದ ಬೇರು ಕೊಡು ಬಂದಿಲ್ಲ ಅಭ್ಯಂತರ ಗುಲಗೋಟಿಗಿಟ್ಟು ಬಂದು ಎತ್ತು ಬಿದ್ದಾರು ಎತ್ತು ಬಿದ್ದಾರ ಇರುವಾರೋಡು ಅನ್ನಪ್ಪೆ ಬರ್ತದು ಸಂಪುದ ನೇಮನು ಸಂಪುದ ಕರ್ತಂಬ ಇರುವಾರೋಡು ನಾನು ಪತ್ತಪ್ಪೆ
10 పిల్లలే సరళ మంత్రులు ఎప్పుంచగలిగా స్వామి మాయలప్ప మంత్రమూర్తి 10 పిల్లలకి అందరికీ దీని ప్రార్థన మల్పించగలిగాడు అనేక తర్వాత ఏరు పేరు రజోదోష దున్నవన్నప్పు లేవు ఇత్తుల తెరవుల దత్త తెరకాయమంతనే ఆకాశ దైవ శతపాతాల వల్లే శతపాతాల వల్లే మనమంచాడాన్ని మనమంచబుల్ల ప్రతిబింబడాన్ని ప్రతిబింబబుల్ల వరైమండాలడాన్ని వరైమండాల వల్ల పట్టి బల్లొల్లిడాన్ని పటికల్లోని బిళ్ళ వసి అన్ననేతడాన్ని వదనిద్ద అన్నదేవుడి గోపాయ గంకరడాన్ని గోపాయ గంకర బిళ్ళ గల పత్తి